ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಕುಟುಂಬ ಯೂಟ್ಯೂಬ್ ಚಾನಲ್. ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಂದಿಜರ್ ಬೇಗ ಪೋದು ಸಬ್ಸ್ಕ್ರೈಬ್ ಮಲ್ಪೆ ಆತೆ ಎತ್ತು ಬೆಲ್ ಐಕಾನ್ ಲ ಕ್ಲಿಕ್ ಮಲ್ಪೆ. ಇನಿ ನಾನು ಓ ವಿಷಯದ ಬಗ್ಗೆ ಪಾತೆರೊಂದು ಲೆಪ್ಪಂದು ನಿಕ್ಲಿಗೆ ತಮ್ನೇಲ್ ತೂರೇ ಗೊತ್ತಾದಿಪ್ಪು ಅಂದ್ ಚೈಲ್ಡ್ಹುಡ್ ಮೆಮೊರೀಸ್. ಎಂಗ ನಿಕ್ಲೆಡ ಎನ್ನ ಚೈಲ್ಡ್ಹುಡ್ ಮೆಮೊರೀಸ್ ಶೇರ್ ಮನ್ಪುಗ ಅಂದಾಂಡ್ ಐಕ್ಯಾನ್ ಈ ವಿಡಿಯೋದ ಮುಖಾಂತರ ಶೇರ್ ಮಂತೊಂದುಲ್ಲೆ. ಏತೋ ಜನಕ್ ಅಕಲ ಚೈಲ್ಡ್ಹುಡ್ ಮೆಮೊರೀಸ್ ಮಸ್ತ್ ಖುಷಿನ್ ಕೊರ್ಪುಂಡು ಅವೇನ್ ರಿಕಾಲ್ ಮನ್ಪುನಾಗ ಎಂಕ್ಲ ಆತೆ. ಸೊ ಎನ್ನ ಚೈಲ್ಡ್ಹುಡ್ ಯಾ ನಿಕ್ಲೆ ಪನ್ನಗ ನಿಕ್ಲೆಗ್ಲ ಆ ಫೀಲಿಂಗ್ ಆದಿಪ್ಪ ದಾದನ ಪನ್ಪು ನಿಕುಲ್ಲ ಅವೇನ್ ಎಂಕ್ ರಿಪ್ಲೈ ಮನ್ಪೊಲಿ ಕಮೆಂಟೆಡ್. ಚೈಲ್ಡ್ಹುಡ್ ಮೆಮೊರೀಸ್ ಪನ್ನಗ ಮಾತೆರೆಗ್ಲ ಖುಷಿ ಆಪುಂಡತೆ. ಆ ಎರಡಲ ನಮ್ಮ ದುಂಬುದ ವಿಷಯನ್ ನಮ್ಮ ಶೇರ್ ಮನ್ಪುನಾಗ ನಮಕೊಂಥರ ಒಂಜಿ ಐಟ್ ಖುಷಿಲ ತಿಕ್ಕುಂಡು. ಕೆಲವೊಂಜಿ ನಮ್ಮ ಏನ ಮನ್ನಿ ಬ್ಯಾಡ್ ಸ್ಟೋರಿಲ ಆದಿಪ್ಪು ಚೈಲ್ಡ್ಹುಡ್ ದ. ಸೊ ಅವೆಲ್ಲ ಎಕ್ಸ್ಪ್ರೆಸ್ ಮನ್ಪುನಾಗ ನೆನಪು ಬರ್ಪುಂಡು. ಸೊ ಇದ ವಿಷಯದ ಸ್ಟಾರ್ಟಿಂಗ್ ಹಿಡಿದು ಬನ್ನೊಂದು ಬರ್ಪೆ. ಸ್ಟಾರ್ಟಿಂಗ್ ನಮ್ಮ ಎನ್ನ ಪೊಪ್ಪ ವರ್ಕ್ ಮಂತೊಂತೀನಿ ಗುಜರಾತ್ ಅವೆ. ಸೊ ಗುಜರಾತ್ ಆರ್ ಹೋಟೆಲ್ ದೇ ವರ್ಕ್ ಮಂತೊಂದಿತ್ತೇರು. ಪಂಡ ಮೇನ್ ಅದು ಆರೇ ಹೋಟೆಲ್ ನಡಪ ಒಂದಿತ್ತೇರು. ಸೊ ಅಂಚಾದ್ ಅಲ್ಪನೆ ಎಂಕುಲು ಇತ್ತ, ಎಂಕ್ ರಡ್ಡ್ ಅಣ್ಣನ ಅಕುಲು ನಿಕ್ಲಿ ಗೊತ್ತುಂಡು. ಸೊ ಲಾಸ್ಟ್ ದ ಮಗಲ್ ಯಾನ್ ಅಂಚಾದ್ ಎಂಕುಲು ಗುಜರಾತ್ ಉಪ್ಪೊಡಾಂಡ್. ಗುಜರಾತ್ ಎನ್ನ ಎಜುಕೇಶನ್ ಅಲ್ಪ ಏತ್ ಯಾನ್ ಕಲ್ತೆ ಪಂಡ LKG UKG ಅನ್ನೆ ಮಲ್ಲನೆ 5th ಮುಟ್ಟ ಪೋದಿತ್ತೆ. ಇಲ್ಲೆನ್ನೆ ಫಸ್ಟ್ ಸ್ಟ್ಯಾಂಡರ್ಡ್ ಐತಿ. ಸೊ ಅಲ್ಪ ಮುಟ್ಟ ಕಲ್ತಿತ್ತೆ. ಅಲ್ಪದ ಮೆಮೊರೀಸ್ ಎಂಕ್ ಆತಿಜ್ಜಬೆ ಗುಜರಾತ್ದ ದೇಪಲ್ಲಿಗೆ ಯಾನ್ ಇಲ್ಲಿ ಎತ್ತೆ ಹೆಂಗ್ ದಾಲ ಆತ ನೆನಪಿಚ್ ಓಕೆನಾ. ಬಟ್ ಕೆಲವರ ಐತೆ ಅಮ್ಮನ ಕಳ್ಳ ಕೇನ್ನಾಗ ಪತ್ತನಾಗ ಅಕುಲ್ ಪನ್ಪೇರು ದಾದ ಪಂಡ ಈ ಬರ್ತ್ಡೇ ಟೈಮ್ ಇಡವೆ ಈನ ಪಂಡ ಅಲ್ಪ ಸೆಲೆಬ್ರೇಷನ್ ಪೊಪ್ಪ ಮಂತೊಂದಿತ್ತೇರೆ ಎಂಕಲ ಬರ್ತ್ಡೇ ವರ್ಷಲ ಇಯರ್ಲಿ ಸೆಲೆಬ್ರೇಷನ್ ಮಂತೊಂದಿತ್ತೇರೆ. ಸೊ ಆ ಟೈಮ್ ಎನ್ನ ಬರ್ತ್ಡೇ ಆತನವೆ. ಎನ್ನ ಬರ್ತ್ಡೇ ಆದ್ ಯಾನ್ ಎನ್ನ ಫ್ರೆಂಡ್ನ ಬರ್ಡೇಗೆ ಯಾನ್ ಪೋನುಲ್ಲೆ ಅಲ್ಲ ಇಲ್ಲ ಎಂಕಲ್ಲ ಇಲ್ಲದ ಕೈತಾನೆ ಅಲ್ಲ ಬರ್ತ್ಡೇಗೆ ಯಾನ್ ಪೋನಾಗ ಯಾನ್ ಪನ್ಪುಂಗೆ ಎಂಕಲ್ಪ ಹಿಂದಿಲ ಕರೆಕ್ಟ್ ಗೊತ್ತುಚ್ಚಿ, ಎಂಕ್ ಭಾಷೆನೆ ಆತ ಕರೆಕ್ಟ್ ಗೊತ್ತುಚ್ಚಿ, ಏತ್ ಪಾತೆ ಇರ್ದಿತ್ತೆ ಅದೇ. ಸೊ ಯಾನ್ ಆಕಳ್ನ ಪನ್ಪುಂಗೆ ಈನಂದ್ ಅಲ್ಲ ಅಮ್ಮಡ ಬರ್ತ್ಡೇ ಅವಳು ಸೆಲೆಬ್ರೇಟ್ ಮಂದೊಂದುಲ್ಲೇರು ಯಾನ್ ಪನ್ಪುಂಗೆ ಮೇರಾ ಹ್ಯಾಪಿ ಬರ್ಡೇ ಟು ಗಯಾ ಅನ್ಪುಂಗೆ ಯಾನ್ ಪನೇರ ಗೊತ್ತು ಜತೆ. ಪಣ ಎನ್ನ ಬರ್ತ್ಡೇ ಆತಡೆ ಪನ್ಪು ನೀನು ಮೇರಾ ಹ್ಯಾಪಿ ಬರ್ಡೇ ಟು ಗಯಾ ಪನ್ಪುಂಗೆ. ಎಂಕ್ ಬೊಪ್ಪಲ ಅಮ್ಮಲ ಪ್ರತಿ ಸಲ ಎನ್ನ ಬರ್ತ್ಡೇ ಅನ್ನಾಗ ಅವೇನೇ ಪನ್ಪೇರು. ಈ ವರ್ಷದ ಬರ್ತ್ಡೇಗ್ಲ ಅಮ್ಮ ಅವೇನೇ ಪನೊಂದಿತ್ತೇರು, ಹ್ಯಾಪಿ ಬರ್ಡೇ ಟು ಗಯಾ, ಹ್ಯಾಪಿ ಬರ್ಡೇ ಟು ಗಯಾ ಅಂದ್. ಆ ಟೈಮ್ ಕೂಡ ಆತಿನ ಪಣ ಗುಜರಾತ್ ಅಡಿಪ್ನಾಗೆ ಯಾನ್ ಪಂತಿನಾಗೆ ಆತಿಲ್ಲೆಪ್ನಾಗ. ಸೊ ಅವು ಎನ್ನ ಗುಜರಾತದ ಮೆಮೊರೀಸ್ ಅಲ್ಪ ಎಂಕ್ ತೆಗಿದೀನಿ ದಾಲ ಎಂಗ್ ನೆನಪಿಚ್ಚಿ ಓಕೆನಾ. ಸ್ಕೂಲ್ ಪೋಂದಿತ್ತೆ. ಸ್ಕೂಲ್ ಪೋನಾಗ ಕೆಲವೊಂಜಿ ಮೆಮೊರೀಸ್ ಲಕ್ಕ ಪಂಡ ಅಲ್ಪ ಈ ಬರ್ಸಬತ್ತಿನ ಚಳಿ ಭಯಂಕರ ಚಳಿ ಅಲ್ಪ. ಸೊ ಸ್ವೆಟರ್ ಪಾಡೊಂದು ಎಂಕ್ಲು ಸ್ಕೂಲ್ ಪೋಡಿತ್ತೇನೆ. ಸ್ವೆಟರ್ ಪಾಡ್ದೆ ಸ್ಕೂಲುಡು. ಸೊ ಲಾಯ್ಕ್ ಅವಂದಿತ್ತೇನೆ ಐಟ್ ಬೊಕ್ಕ ಎಂಕಲ್ ಆ ಸ್ವೆಟರ್ದ ಕೈ ಉಂಡತೆ ಅವೆನೀನ ಮಂತೊಂದು ಮಾಡ ಇಂಚ ಉದ್ದೋಗ್ಬಿಡ್ದು ಕೈ ಉಲಾಯ್ ಪಾಡ್ದು ಐಟ್ ಹಾಕುನ್. ಸೊ ಅವನ್ ಚೂರ್ ನೆನಪುಂಡ ಆತೆ ಬೊಕ್ಕ ಎಂಕ್ ಆತ ನೆನಪಿಚ್ಚಿ ಓಕೆ. ಅಲ್ತಡ್ದು ನಮ್ಮ ಊರುಗು ಬತ್ತ. ಊರುಗು ಬರ್ರೆ ರೀಸನ್ ಕೆಲವಿತ್ತಂಡ್. ಸೊ ಊರುಗು ಬರೋಡಾಂಡ್ ಓಕೆನಾ. ಪಂಡ ಪೊಪ್ಪ ಮಾತ್ರ ಗುಜರಾತ್ ವರ್ಕ್ ಮಂತೊಂತೇರಿ ಎಂಕುಲು 4 ಜನ ಊರುಗು ಬತ್ತ. ಸೊ ಊರುಗು ಬಂದಾಗ ವಿಷಯದಾದ ಪಂಡ ಸೊ ಅಲ್ಪ ಇಂಗ್ಲಿಷ್ ಮೀಡಿಯಂ ಡೇ ಪೋತೀನಿ. ಎಂಗುಲ್ 3 ಜನ ಇಂಗ್ಲಿಷ್ ಮೀಡಿಯಂ ಕಲ್ತೀನಿ ಅಲ್ಪ. ಊರುಗು ಬತ್ತಾಯ್ ಪುಕ್ಕ ಅನ್ನಗ ಅಂತೆ ಬಂಗ ಆಪುಂಡು ಪನ್ಪುನ ಪಂಡ ಎಜುಕೇಶನ್ ಪೂರ ಕಂಪ್ಲೀಟ್ ಮಂತೆ ಅಲ್ಪ ಒಂದು 5th ಮುಟ್ಟ ಕಂಪ್ಲೀಟ್ ಮಂತಿದೆ. ಸೊ ಅಂಚಾದ್ ಆಯ್ನ ಮುಲ್ಪ ಊರುಡೆ ಇಂಗ್ಲಿಷ್ ಮೀಡಿಯಂಗೆ ಪಾಡಿಯೇರು. ಎಲ್ಲಿ ಎನ್ನಗ್ ಎಂಕ್ ದಾಲ ಪ್ರಾಬ್ಲಮ್ ಇತ್ತಜಿ ಒವ್ವೇ ಕ್ಲಾಸ್ಗೆ ಓಲ್ಲ ಪಾಂಡ ದಾಲ ಪ್ರಾಬ್ಲಮ್ ಇಚ್ಚಂಡ್ ದಾಪಲ್ಲೆಗೆ ಸ್ಟಾರ್ಟಿಂಗ್ ಎಂಕುಲು ಫಸ್ಟ್ ಸ್ಟ್ಯಾಂಡರ್ಡ್ ಕಲ್ಪನ ಆಗ್ತದೆ. ಸೊ ಅಂಚಾದ್ ಎಲ್ಲಿ ಅನ್ನನ ಓಲ್ ಪಾಡಿಯೇರು ಗೊತ್ತುನೆ ಅಜ್ಜಿಲಾಡ್ ಪಾಡಿಯೇರು ದಾಯಕ್ ಪಾಡ್ನಿ ಪಂಡ ವಿಷಯ ಕಲ್ಪವನ ಕಷ್ಟ ಅಂದತ್. ವಿಷಯ ಪಂಡ ಅಮ್ಮಗು ಇತ್ತ 3 ಜನ ಜೋಕುಲು ಇದ್ರೆ ಹತ್ರ ತೂನೆರ ಒಂಚೂರು ಬಂಗ ಉಂಟು ದಾಯಪಲ್ಲೆಗೆ ಅಮ್ಮ ಮೂಲೆ ಎತ್ತಜೇರು ಊರುಡೆ ಇಜ್ಜಾಡು. ಅಮ್ಮ ಗುಜರಾತ್ಗ್ಲ ಪೋಂದಿತ್ತೇರು ಪೊಪ್ಪ ನಡೆ ಪೋದು ಅರಿಗೂ ಹೆಲ್ಪ್ ಆಯರ್ ಆರ್ ಅವ್ಲ ಇತ್ತೇರು ಪಂಡ ಇತ್ತ ಪೊಪ್ಪ ಬೇಲೆ ಮಂತ್ ಬನ್ನಾಗ ಅಡಿಗೆ ಮತ ಆಗೋಡು. ಸೊ ಅಂಚಾದ್ ಅಮ್ಮಗ್ ಕಷ್ಟ ಆಪುಡತಿ 3 ಜನ ಎಲ್ಲ ತಾಂಕೆರೆ. ಅದಕ್ಕೋಸ್ಕರ ಅಮ್ಮ ಈನ ಮಂತಿನ ಬಣ್ಣ
ಎಲ್ಲಿ ನಾನು ಅಜ್ಜಿಲಾಗ ಪಾಡ್ನಿ ಮಲ್ಲನೆಲ್ಲ ಏನಲ್ಲ ಮೂಲೆ ತಾಂಕೊಂಡಿತ್ತೇರು ಓಲು ಪಪ್ಪನ ಇಲ್ಲಡಿ ತಂಕೊಂಡಿತ್ತೇರು. ಸೊ ಅಂಚದ್ನಾಗ ಮಲ್ಲಣ್ಣಿನ ಮಂತೇರು ಮಲ್ಲಣ್ಣನ ಇಂಗ್ಲಿಷ್ ಮೀಡಿಯಮ್ಗೆ ಪಾಡಿಯರು. ಯಾನಾದಾಗ ಫಸ್ಟ್ ಸ್ಟ್ಯಾಂಡರ್ಡ್ ಅತ್ತೆ ಓಕೆ ಮೋಲು ಕನ್ನಡ ಮೀಡಿಯಮ್ಗೆ ಪಾಡು ಇತ್ತೆ ಬೊಕ್ಕ ತೂಕ ಮೊಕ್ಲೇನ್ ನಮ್ಮ ಚೇಂಜ್ ಮಲ್ಪಗ ಏನಲ್ಲ ಇಲ್ಲಿ ಅನ್ನಲ್ಲ ಆಲ್ಮೋಸ್ಟ್ ಅಂಚೆನೆ ಊರುಡು ಮಾತ 5th ಮುಟ್ಟ ಕನ್ನಡ ಮೀಡಿಯಂ ಪೋಂಡ 5th ಬೊಕ್ಕ ಇಂಗ್ಲಿಷ್ ಮೀಡಿಯಮ್ಗೆ ಪಾಡ್ಬೇರು. ಸೊ ಅಂಚ ಎನ್ನದು ಪಪ್ಪಲ ಅಮ್ಮಲ ಏನನು ಮೂಲೆ ಓಲು ಪಪ್ಪನ ಇಲ್ಲಡೆ ಕುಲ್ಲಾಯರು ಇಲ್ಲಿ ಅನ್ನನು ಅಜ್ಜಿಲ್ಲಡ್ ಕುಲ್ಲಾಯರು ಪಂಡ ಅಲ್ಪ ದೊಡ್ಡ ಇತ್ತೇರು ದೊಡ್ಡಮ್ಮ ಇತ್ತೇರು ಮೊಕುಲ್ ತೂಪೇರು ಬಂದು ಅಕ್ಲಿನ ಅಲ್ಪ ಪಾಡಿಯರು ಅನ್ನನ್ ಇಲ್ಲಿ ಅನ್ನನ ಅಲ್ಪ ಪಾಡಿಯರು ಮಲ್ಲನ ಬೊಕೆ ಅಲ್ಲ ಮೂಲಿತ್ತ ಏನೇನಿತ್ತೆ ಫಸ್ಟ್ ಸ್ಟ್ಯಾಂಡರ್ಡ್ ಪಾಡೋಡತೆ ತರಕಾರಿ ಕಿರಿಯ ಪ್ರಾಥಮಿಕ ಶಾಲೆ ಮಳಲಿ ಬಂದು ಓಕೆನಾ ಏರ್ ಮನೇಲ್ದ ಕುಲ್ಲರ್ ಅಕ್ಲಿ ಗೊತ್ತಿತ್ತು. ಎಸ್ ಸೊ ಮನೇಲಿ ಶಾಲೆಗೆ ನಾನು ಪಾಡಿಯರು ಫಸ್ಟ್ ಸ್ಟ್ಯಾಂಡರ್ಡ್ ಪಂಡ ಒಂಜಿನೆಕ್ ಪಾಡಿಯರು. ಇದನ್ನಿಕ್ಲೆ ಗೊತ್ತಿಪ್ಪತ್ತೆ ಬೊಂಬೈದ ಕುಲು ಊರಿಗೆ ಬಂದಾಗ ಆಕಲ್ನ ಡ್ರೆಸ್ಸಿಂಗ್ ಸೆನ್ಸ್ ಅವಡ ಅಕ್ಲು ಹೆಂಗ್ ಚಿಪ್ಪಿರ್ ಬಂದು. ಸೊ ಯಾನ್ ಅಲ್ಪಡ್ದು ಇಡೆ ಬಂದಾಗ ಅಲ್ಪ ಮತ್ತೆ ಹೆಂಚು ಗೊತ್ತನೆ ಫುಲ್ ಸ್ಕೂಲ್ ಪೋಪಿರೆ ಬಂಡ ಟೈ ವಾಟರ್ ಬಾಟಲ್ ಬ್ಯಾಗ್ ರೈನ್ ಕೋಟ್ ಅಂಚ ಫುಲ್ ಪ್ಯಾಕ್ ಅದು ಅಂತೀನಿ. ಸೊ ಅಂಚನೆ ಊರಿಗೆ ಬಂದಾಗೆಲ್ಲ ಅಂಚನೆ ಅಂತೀನಿ ಹೆಂಗ ಬೇತೆ ನನ್ನ ಫ್ರೆಂಡ್ ಬಂದು ಗೊತ್ತು ಇಷ್ಟ ಹೆಂಗ್ ಗೊತ್ತಾತಂತ ಅಲ್ಲ ಅನ್ಬಿನಿ ಈ ಎಂಚ ಬರೋಂದಿತ್ತ ಗೊತ್ತನ ಶಾಲೆಗೆ ವಾಟರ್ ಬಾಟ್ಲ್ ಪಾಡೊಂದು ಕೈ ಕಿಳ್ದು ಅವು ಇಂಚ ಬರ್ಪುಂಟೆ ಬಲ್ಲೆ ನಮಕ್ ಬಾಟ್ಲ್ ಇದ ಅವಿನ್ ಪಾಡೊಂದು ಪ್ರೇಯರ್ ಗುಂತುನು ಈ ಬ್ಯಾಗ್ ಅಂತೂ ವಾಟರ್ ಬಾಟಲ್ ಈ ದೆಪ್ಪುನ ಏಜ್ ಪ್ರೇಯರ್ ಇಡ್ಲ ಈ ಅವೇನ್ ಪತೂದು ಅವೇ ಅವೇಟ್ ಉಂಟೊಂದಿತ್ತ ದಾಯ ಗೊತ್ತುಂಡು ವಿಷಯ ಅಪ್ಪಗೆ ಯಾರು ಅಂಚೆತ್ತೀನಿ ಹಿಂಗ್ ಮುತ್ತುಜ್ಜಿ ಮೂಲು ಸ್ಕೂಲ್ ಉಡುಂಡದೆ ಬ್ಯಾಗ್ ಒಂಜಿ ಕಡೆ ಇಡ್ದಿಂಡ ಮೊಕುಲ್ ಜೋಕ್ ಪಂಡ ಎಂಕಲ ಕ್ಲಾಸ್ಮೇಟ್ ತಕುಲೆ ಮುಕುಲು ಒಂಜಿ ಕಡೆ ಹಿಡ್ದು ಅಂಚಿ ಇಂಚಿ ಇಂಚಿ ದಕ್ಕೊಂದು ಬತ್ತೊಂದು ಉಪ್ಪೇರು ಇಂಕ ಅವು ಮತ್ತೆ ಕೊಸ್ತತ ಇಂಕ ಅವು ತೂದು ಪೊಡಿಗೆ ಆವಂತುಂಡೆ ಅದಕ್ಕೋಸ್ಕರ ಯಾರೇ ಪಲೆನ ಕಂಟೇಳಿ ವಾಟರ್ ಬಾಟಲ್ ಇತ್ತೇಳಿ. ಸೊ ಒಂದು ವಿಷಯ ಇಂಕ ಆಲ್ ಪನಿ ಬೊಕ್ಕ ಗೊತ್ತು ಆಲ್ ಪನ್ನಾಗೆ ಇಂಕ ತೆಲ್ಕೆ ಬರೋಂತ. ಸೊ ಒಂಜಿ ವಿಷಯ ಆದಿತ್ತು. ನೆಕ್ಸ್ಟ್ ದಾದ ಗೊತ್ತುಂಡೆ ಏನಕ್ಕೆ ನಾನು ಪಾಡೀರ್ ಯಾನ್ ಪಡ ಏನನ್ ಡೈಲಿ ಅಮ್ಮ ಬುಡ ಒಂದು ಇತ್ತೇರ್ಲಿ ಸೊಂಪು ಅಂತೇರು ಸ್ಕೂಲು ಅಮ್ಮ ಇನ್ನ ಮಂತು ಅಂತೇಳ್ಕೊಂಡೆ ಅರ್ಧ ಸಾದಿ ಮುಟ್ಟ ಆರು ಬರೋಂತೇರು. ನೆಕ್ಸ್ಟ್ ಅಲ್ಪ ಪೋಪುನಕುಲ್ ಜೋಕುಲ್ ಇತ್ತೇರು ಪಂಡ ನೇಬರ್ಸೆ ಜೋಕು ಮತ್ತೆ ಇಪ್ಪಿರತ್ತೆ ಆಕಳೊಟ್ಟಿಗೆ ಪೋಲ ಪಂದ ಅಂಚ ಬುಡೊಂದಿತ್ತೇರೆ ನಾನು ಕೆಲವರು ಆರೆಲೆ ತೊಂಬೊಂತೇರು ಡೈರೆಕ್ಟ್ ಏನನ್ ಸ್ಕೂಲ್ ಮುಟ್ಟ ಆರೆಲೆ ತೊಂಬೊಂತೇರು. ಗಮ್ಮತ್ತಾದ ಪಂಡ ವಿಷಯ ದಾದ ಮ್ಯಾಟರ್ ವಿಷಯದಾದ ಪಂಡ ಅಮ್ಮ ಏನಂದ ಸ್ಕೂಲ್ ಉಲ್ಲೆ ತೊಂಬೋಪಿನಿ ಮಾತ ಪಿದಾಡ್ ಪಾದ್ ಬಂಗಡ್ ಪಾಪಾರ್ ಅರ್ನ ಬೇಲೆ ಮತ ಬಂತು. ಫಸ್ಟಿಗೆ ಅನ್ನನ ಮಾತ ರೆಡಿ ಮನ್ಪೊಡು ಐಡ್ಬೊಕ್ ಏನನ್ ಮನ್ಪೊಡು ಅನ್ನ ಗಂಡ ಬೇಗ ಪೋಡಾಪುಡು. ನೆಕ್ಸ್ಟ್ ಏನನ್ ಅಂಚ ರೆಡಿ ಮಂತದ ಏನನ್ ಬುಡ್ಪಿನಿ ಬುಡ್ರೆ ಎಂದಾರು ಬರ್ಪೇರು ಮತ್ತೆ ಅರ್ಧ ಸಾದಿ ಮುಟ ಬುಡ್ದು ಐವಕ್ಕ ಆರು ಪನ್ಪೇರ ನನ್ನ ಪೋಲ ಅಕಳೊಟ್ಟಿಗೆ ಪಂದು ಪನ್ಪೇರು ಪಿರ ತಿರ್ಬೇರು ಬಟ್ ಆರು ರಿಟರ್ನ್ ಪೋಪೇರು ಎನ್ನ ಕತ್ತದಾದ ಪಂಡ ಅಮ್ಮ ಬರ್ಪಿನ ಊಟ ಏನ್ ಸಮಾಧಾನ ಹೋಪೆ ಅಮ್ಮ ಪಿರ ಪೋಯರ ಬೊಕೆ ಅನ್ಬಿಟ್ಟು ಚಾರ್ನೊಟ್ಟಿಗೆ ಮಲಿಪ್ಪುನೆ ಅರ್ನ ಪಿರ ಪಿರ ಮಲ್ಪುನು ಅಮ್ಮ ಈ ಬತ್ತರ ಒಂದು ಕುಡ್ಡ ಅಡರ್ದೆತ್ತದ ಸಮ ಹಾಕುನು ಪೋಲ ಪೋಲ ಅಂದ್ ಯಾನ್ ನಾಲೆಜ್ ಬೊಬ್ಬೆರೆ ಒಬ್ಬೆ ಯಾನ್ ಪೋಪುಜಿ ಶಾಲೆಗೆ ಯಾನ್ ಪೋಪುಜಿ ಎಂಕೆ ಅವು ಎನ್ನುನಾಗ ತೆಲ್ಕೇರ್ಬಿಡು ಅಂಚ ಮಂತು ಮಂತು ಮಂಗಟ ಮಂಗಟ ಅದು ಕುಡಾಲೆ ತುಂಬೋಪಿನಿ ಐಡ್ಬೊಕ್ ಅಲ್ಪ ಒಂಜಿ ಅಚರ್ಲೇನ ಅಂಗಡಿ ಉಂಡವೆ ಒಂಜಿ ಆಂಟಿ ಇಲ್ಲೇರು. ಸೊ ಅರೆಗ್ ಇತ್ತಲ ಅರೆ ಹೆಂಗ್ ತಿಕ್ಕಂಡ ಮತ್ತ ಅಮ್ಮ ತಿಕ್ಕಂಡ ಬಂದ್ಪೇರು ಮೂಲೆನಾ ಅಪ್ಪಗ ಆತ್ ಶಾಲೆ ಕಲ್ವೇದಿ ಪೋವಾರೆ ಬುಲ್ತೊಂತಲ್ ಇತ್ತ ತುಂಡಾಲ್ ಲೆಕ್ಚರ್ ಆತಲ್ಲ. ಸೊ ಆರ್ನ ಅಂಗಡಿ ಹಿಡ್ದು ದಾದ ಅನ್ಕೊಂತೀನಿ ಅಮ್ಮ ದಾದ ಅಂಡಲ್ ತಿಂದ್ರೆ ₹1 ಮತ್ತೆ ತಿಕ್ಕೊಂಡು ಚಾಕ್ಲೇಟ್ ಮತ್ತೆ ಆಮೇಲೆ ಕೊರ್ದು ಮಂಗಾಟ ಅದೇ ನಾನು ಪೋಲ ಬಂದ್ಬಿನಿ ಬೊಕ ಎಂಚಲ ಬುಲ್ತು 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 ಬಾರಿ ಬಂಗೋಡು ಪೋಪಿನಿ ಶಾಲೆಗೆ. ಐಡ್ ಬೊಕ್ಕ ಕೆಲವರ ದಾದ ಉಂತುಂಡ್ ಪಂಡ ಅಮ್ಮಗ್ ಬಚ್ಚದು ಪೋಪುಂಡದ ಏನನ್ನ ಲೇಸೊಂಬೋಯರೆ ಆಯ್ಕಾರ್ ನೇಬರ್ನ ಮತ್ತ ನೇಬರ್ಸ್ ಮತ್ತೆ ಉಪ್ಪಿರತ್ತೆ ಅಣ್ಣನಕುಲ್ ಮತ್ತ ಆಕಳ ಬಂದ್ಬಿನಿ ಅಂದ ಮೇಲೆ ಇನ್ನೊಂಜಿಲೆ ತುಂಪೋಲೆ ಮೆಂದು ಅಪ್ಪಗ ಮೊಕುಲೇನಲ್ಲಿ ತುಂಪುಪಿನಿ ವಾ ಸ್ಟೈಲ್ ಹಿಡ್ಗೋತೀನಿ ಎನ್ನ ಬಣ್ಣ ಮಲ್ಲ ರಾಪಟ ಯಾನಿತ್ತು ಒಂಜಿ ಅಮ್ಮ ಮಿನಿ ಅಂಚಿ ಬಲ್ತಾಡಿ ಯಾನ್ ಬಲ್ತ ದಾಂಡ್ ಮೊಕುಲ್ ದಾದ ಅನ್ಪುನು ಯಾನ್ ಬುಲ್ಪೇತ ಬುಲ್ಪ್ ಯಾನ್ ದಾಲೇಜ್ ಪೊರೆಲುನೆ ಪೋಪು ಜಿಂದೆ ರೋಡ್ ಮೊಕುಲಿನ ಅನ್ಪುನಿ ಏನನೆ ಅಣ್ಣನಕುಲ್ ಮತ ಕಾರ್ ಪತ್ತುನು ಕೈ ಪತ್ತುನು 2 ಜನ ನೇಲ್ ಪಾ ಒಂದ್ ಇಂಚ ಕೊನುಪುನು ಅಕ್ಲಿಗದ ಅಕ್ಲಿಗೆ ಒಟ್ಟಾರೆ ಮಲೆನಂಜಿ ಶಾಲೆಗೆ ಹಂಚಿ ಪಾಡುಡು ಕೊನೊಡು ಲೆತೊಬ್ಬೋಡು
ಎನ್ನ ಅವಸ್ಥೆನೆ ಯಾನ್ ನಾಲೆಜ್ಜಿ ಯಾನ್ ಪೋಪುಜಿ ಎಂಗ್ ಅವ್ ಇತ್ತೆ ಎಂಗ್ ಕಿತ್ತೆ ಅವ್ ಮಾತ ಕೆಲವೊಂಜಿ ನೆನಪಾಪುಂಡು. ಸೊ ಎಂಕ್ ಅವು ನೆನಪಾನಗೊಡುದೆ ನಿಜ್ಜ ತಿಲ್ಕೆರ್ಪುಂಡು. ಅವತ್ತಂದೆ ಕೆಲವು ರೋಡ್ ಸೈಡ್ ಇಂಚ ಎನ್ನಲ್ ಪೋಕರಿದ ಆತಂಡ ಬುಲ್ತೊಂದು ಉಪ್ಪುನ ಜೋಕ್ಲೆನ್ ತೂನಗೆ ತಿಲ್ಕೆರ್ಪುಂಡು. ಎಂಗ್ ಗೊತ್ತುಜ್ಜಿಂದೆ ಗುಜರಾತ್ ಡ್ ಕರೆಕ್ಟ್ ಶಾಲೆ ಪೋಂದ್ ಬರಂತೆ ಅಮ್ಮಗ್ಲ ಮಂಡೆಚ್ಚ ಅಂತು ಮೂಲ್ ದಾದ ಈತ್ ಸಮಯ ಉಂಡಲ ನನಲ ಶಾಲೆ ಪಾರಿನಿಗೆ ಏನೊಂದು ಇಜ್ಜಲೆ ಮಸ್ತ್ ಕಂಟಿನ್ಯೂಸ್ ಏಪ ಪೋಂಡಲ ಒಂಜಿ ತಿಂಗುಲ ಅಂಡಲ ಎನ್ನ ಉಂದುವೆ ಬುಲ್ಪುನೆ ವಿಷಯದ ಪಂಡ ಯಾನ್ ಒಡ್ತೆ ಪೋಂತಿನತೆ ಇಂಕ ಒಂಥರ ಬೇಜಾರ ಉಂಟು ಪಂಡ ಗುಜರಾತ್ ಡುಪ್ಪುನಾಗ ಯಾನ್ ಎನ್ನ ರಡ್ಡ್ ಅಣ್ಣನಕುಲು ಚಿಕ್ಕಮ್ಮನ ರಡ್ಡ್ ಜೋಕುಲು ಇಂಕ ಪೂರ ಒಟ್ಟಿಗೆ ಪೋಂದಿತ್ತಿನತೆ ರಿಕ್ಷಾಡ್ ಮಾತ ಪೋಂತೀನಿ. ಸೊ ಅಪ್ಪಗೆ ಇಂಕ ಅವು ಅವೇ ಹ್ಯಾಬಿಟ್ ಆದಿತ್ತು. ಸೊ ಇಡೇ ಬಣ್ಣ ಒಂತ ಫುಲ್ ಚೇಂಜ್ ಆಡತ್ತ ಇಂಕ ಒಂಥರ ಬೋರ್ ಅತ್ತನ ಹಿಂಗ ಒಂಥರ ಪೋಡಿಗೆಲ್ಲ ಉಂಟು. ನೆಕ್ಸ್ಟ್ ನಮ್ಮ ದಾದ ಬಂತೀರು ಓ ಮೊಲೆಗ್ ಆಪುಜಿ ಒಂದು ಬೇಲೆ ಆವಂದಿನ ಬೇಲೆ ಅಂದು ಏನಲ್ಲ ಡೈರೆಕ್ಟ್ ಅಜ್ಜಿಲಡಿ ಪೋದು ದಕ್ಕಿರತ್ತೆ ಅಜ್ಜಿಲಡಿ ಪೋದು ಬುಡಿಯೇರು ಪಂಡ ಅಟ್ಲೀಸ್ಟ್ ಅವಲಾಂಡ ಮಾತೆರ್ಲ ಉಳ್ಳೇರು ಪಂಡ ಚಿಕ್ಕಮ್ಮನ ಜೋಕುಲ್ಲ ಅಪಗ ಊರುಡೆ ಕಲ್ತೊಂದಿತ್ತೇರು ಚಿಕ್ಕಮ್ಮನ ಜೋಕುಲು ಬೊಕೆ ನನ್ನೆ ಬೊಕೆ ಯಾನು. ಸೊ ಅಂಚ ನಾನು ಅಜ್ಜಿಲಗೆ ಪಾಡಿಯರು ಅಜ್ಜಿಲಡ್ ಸ್ಕೂಲಿಗೂ ಪಾಡಿಯರು ತುಲೆ ಏತು ಡಿಫ್ರೆನ್ಸ್ ಪಂಡ ಅಲ್ಪ ಅಮ್ಮ ಇಜ್ಜಾಂಡ ಅಮ್ಮ ಮೂಲೆ ಇತ್ತೇರು ಪೊಪ್ಪನೆ ಇಲ್ಲಡು ಆಂಡಲ ಯಾನೆ ಎಡ್ಡೆಡ್ ಪೋದು ಬರೊಂದಿತ್ತೆ ಎಂಗ್ ಕೇರ್ಲಲ್ಲಿ ತೊಂಪೋಡು ಅಂಚದಲ್ಲಿದ್ದೆ ಮಕ್ಕಳು ಅಕ್ಕನ ಕುಳ್ಳೊಟ್ಟಿಗೆ ಅಣ್ಣನೊಟ್ಟಿಗೆ ಪೂರ ಒಟ್ಟಿಗೆ ಯಾನೆ ಬಾರಿ ಕುಸಿಟ್ಟು ಪೋಂತೆ ಡಿಫ್ರೆನ್ಸ್ ಅವು ವಿಷಯ ಪಂಡ ಸ್ಕೂಲ್ ಪಾಯರೆ ಎಂಕ್ ಇಷ್ಟ ಇಜ್ಜಿಂದತ್ತೆ ಎನ್ನೊಟ್ಟಿಗೆ ಏರು ದುಂಬಿತ್ತೇಳುದುಲೆ ಅಕ್ಕುಲು ಇಜ್ಜಿರತ ಪನ್ಪುನ ಒಂಜಿ ಪೋಡಿಗೆಡೆ ಅಂಬುಲ್ತೊಂತೀನಿ. ನೆಕ್ಸ್ಟ್ ಅಲ್ಪ ಯಾನ್ ಕಲ್ತೊಂದಿತ್ತೆ ಅಲ್ಪ ಎಡ್ಡೆಡೆ 5th ಮುಟ ಯಾನ್ ಪೋಯೆ ಓಕೆನಾ. 5th ಮುಟ ಅಲ್ಪ ಮೆಮೊರೀಸ್ ಮಸ್ತ್ ಉಂಡು ಅಜ್ಜಿಲದ ಕೆಲವೊಂದು ಮೆಮೊರೀಸ್ ಅಲ್ತ ಪ್ಲೇಸ್ ದ ಬಗ್ಗೆ ಯಾರೊಂಜಿ ಬ್ಲಾಗ್ ಪಾರ್ದಿತ್ತೆ ನಿಕು ತೂದಿ ಜನ ಅವೆಲ್ಲ ಪೋತೂಲೆ ಮಸ್ತ್ ಲೈಕ್ ಓಕೆ. ಸೊ ಅಜ್ಜಿಲಡ್ ಕೆಲವೊಂಜಿ ಆತಿನ ಮೂಮೆಂಟ್ಸ್ ಯಾನ್ ಪನ್ಪೆದುಲೆ ಅಜ್ಜಿಲಡ್ ಉಪ್ಪುನಾಗ ಎಲ್ಲಿಪ್ಪುನಾಗ ಉಂಡತೆ ತಿನ್ನರಂತೂ ಮಂಡೆ ಹೆಚ್ಚೆಜ್ಜಿ ಬೇಲೆಗ್ಲ ಮಂಡೆ ಹೆಚ್ಚೆಜ್ಜಿ ಭಯಂಕರ ಬೇಲೆಲ್ಲ ಉಂಡು ಎಂಕ್ಲೆಗೆ ತಿನ್ನರೆಲ್ಲ ಗಮ್ಮತ್ತುಂಡು ಅಂಚದ ಯಾನ್ ಇತ್ತೆಲ ಓಲ ಬೇಲೆ ಎಂಕ್ ಗೊತ್ತುಜ್ಜಿ ಪನ್ಪುಲಕ್ಕೆ ಎಂಕ್ ಇಜ್ಜಿ ದಾಯಪಲ್ಲೆಗೆ ಎಂಕ್ ಆತ್ ಅನುಭವ ಅವಲಾತಣೆ ಅಜ್ಜಿಲಡ್ ಬೆಂತಿನ ಎಂಕುಲು ಪಂಡ ಎಂದಲ ಆತ್ ಬಂಗಡಿತ್ತೆ ಅಂದತ್ ಅಜ್ಜಿಲಡ್ ಬೆನ್ನಿದಿಲ್ಲಡ್ ಬೇಲೆ ಪುನಃ ಕಾಮನ್ ಅತೆ. ಸೊ ಆ ಟೈಮ್ ಇಡಿ ಎಂಕ್ಲೆಗ್ ಪೂರ A to Z ಎಂಕ್ಲೆಗ್ ಗೊತ್ತಿಪ್ಪುಡೆ ಆಪು ಪೆತ್ತನ್ ಕಟ್ಟುನೆಂಚ ನೇಜಿ ನಡ್ಪುನೆಂಚ ಕೇಯಿ ಕೊಯ್ಪುನೆಂಚ ಕೇಯಿನ್ ದರ್ಪುನೆಂಚ ಬೊಕ ಬಾರಿನ ಮತ್ತ ಅರಿ ಮನ್ಪವಡ ಈನ ಮನ್ಪುಡು ಪೂರ A to Z ಎಂಕ್ಲೆಗೆ ಎಲ್ಲಿಪ್ಪನಾಗ ಗೊತ್ತಿತ್ತನ್. ಸೊ ಅಂಚದ ಅಲ್ಪಯಾನ ಆತ್ ಒಂಜಿ ಲಾಯ್ಕಡ್ ಪೂರ ಕಲ್ತಿನ ಹಿಡ್ದಾತ್ರ ಇತ್ತ ಈನ ಬೇಲೆ ಇತ್ತಂಡಲೆ ಅಂತ ತಯಾರುಲ್ಲೆ ಈನ ಮನ್ಪರೆಲ್ಲ ಎಂಕದಲ್ಲ ಆಪುಜಿ ಪನ್ಪುಲಕ್ಕ ದಾಲ ಇಜ್ಜಿ ಪೂರ ಎಲ್ಲ ಮನ್ಪರ ರೆಡಿ ಬೊಕ ಅಪಗ ಅಂಚ ಆತುಂದೆ ಟಿತ್ತಿನ ಹಿಡ್ದಾತ್ರ ಮತ್ತೆ ಓಲ ವಿಷಯ ಹಿಂಗ ನರಕ್ಕ ಆತನ ಒಂದು ಇಜ್ಜಿ ಅಲ್ಲ ಎಂಕ್ಲೆಗ ಅಮ್ಮ ಮೂಲ್ಪ ಇಜ್ಜೇರಂದು ಬೇಜಾರ ಉಂತುಜಿ ದಾಯಪಲ್ಲೆಗೆ ಎಂಕ್ಲೊಟ್ಟಿಗೆ ದೊಡ್ಡ ಇತ್ತೇರು ದೊಡಮ ಇತ್ತೇರು ಚಿಕ್ಕಮ್ಮ ಇತ್ತೇರು ಅಕ್ಕ ಏನಕುಲು ಇತ್ತೇರು. ಸೊ ಎಂಗ್ಲ ಆ ಫೀಲಿಂಗ್ ಬೈಜ್ಜಿ ಎಂಗ್ ಅಮ್ಮ ಇಜ್ಜಿರನ್ ಆಂಡ ಒಂಜಿ ಟೈಮ್ ಎಂಗ್ ಬೇಜಾರ ಉಂತುಂಡು ಏಪ ಗೊತ್ತುಂಡೆ ಅಮ್ಮ ಬರ್ಪಿನಿ ಎಂಕ್ಲೆನ್ ತೂವರೆ ಅಂದ ರಜೆ ಇಟ್ಟು ಬರೋ ಅಂತೀರು ಇಂಚ ಬಂದಾಗ ಉಂಡತೆ ಅಮ್ಮ ಬತ್ತದ ಡ್ರೆಸ್ ಚೇಂಜ್ ಮಂತ್ ಡ್ರೆಸ್ ಪಾಡ್ದು ಆರ್ ಬೇಲೆ ಅಂತು ನೆಕ್ಸ್ಟ್ ಒಂಜಿ ಮನದನಿಯ ಬಲ್ತು ಅಂತಿರವೆ ಒಂಜಿ ದಿನ ಕುಲ್ಲುವೆರು ನೆಕ್ಸ್ಟ್ ಡೇ ಬಲ್ಪುವೆರು ಅಣ್ಣ ಆರ್ ಪಿರ ರಿಟರ್ನ್ ಪೋಪೇರು ಆ ರಿಟರ್ನ್ ಪೋನಾಗಂತೂ ಹಿಂಗ್ ಮಸ್ತ್ ಬೇಜಾರ ಉಂಟು ಆ ಬೇಜಾರು ಇತ್ತಲ್ಲ ನೆನಪಾಪು ನಂದು ಅಮ್ಮ ರಿಟರ್ನ್ ಪೋನಾಗ ಮಸ್ತ್ ಬೇಜಾರ ಉಂಟು ಯಾನ್ ಅಮ್ಮ ಸ್ಟೇ ಅನಾಗ ಓ ಡ್ರೆಸ್ ಪಾಡ್ದಿಪ್ಪೇರ ಓ ನೈಟಿ ಪಾಡ್ದಿಪ್ಪೇರ ಅತ್ತನ ಸೀರೆ ಪಾಡ್ದಿಪ್ಪೇರ ಆ ಸೀರೆ ಪತ್ತದು ಯಾನಿ ಅರಿನಿ ಇನ್ನೊಂದಿತ್ತೆ ಅವೇನು ಯಾನ್ ಎರಡಲ ಬಂತಿಜಿ ಅಮ್ಮಡಲ ಬಂತಿಜಿ ಇತ್ತ ವಿಡಿಯೋದು ಎರಡಾರೆ ಗೊತ್ತಾವತ್ತೆ ನಿಜ ಆ ಟೈಮ್ಡ್ ಆರ್ ಪೋನಾಗ ಆಪಿನ ಬೇಜಾರು ಉಂಡತೆ ಅವು ಇತ್ತಲ ಎಂದಿನಾಗ ಯಾನ್ ಅಂದತ ಶೆ ಏತ್ ಮಿಸ್ ಮಂತೊಂದಿತ್ತೆ ಮಿಸ್ ಮನ್ಪುನ ಕಾಮನ್ ದಾಯಪಲ್ಲೆಗೆ ಒಂಜಿ ಫಸ್ಟ್ ಸ್ಟ್ಯಾಂಡರ್ಡ್ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಪಂಡ ಏತ್ ಏಜ್ ಆದಿಪ್ಪು ಆ ಟೈಮ್ಡ್ ನಮಕ್ ಎನ್ನುಡೆ ಅತೆ ಬಟ್ ಆಂಡಲ ಆ ಟೈಮ್ಡ್ ಎಂಗುಲು ಇತ್ತತ ಅಲ್ಪ ಎಂಗ್ಲಿಗೆ ದಾಲ ನೆನಪು ಪಂಡ ಪೊಪ್ಪಮ್ಮನಾತ್ ನೆನಪು ಅತ್ತಂಡ ಒಂಜಿ ಯಾವನ್ ತುಜಿ ಪಂಡ ಕಾರಣ ಮೇನ್ ಎಂಗ್ಲೆನ ಆತ ಎಡ್ಡೆಡ್ ತೋಂದಿತ್ತೇರ ಅಲ್ಪ ಚಿಕ್ಕಮ್ಮನಕುಲು ದೊಡ್ಡಮನಕುಲು ಅಂಚನೆ ಅಜ್ಜಿ
ದೊಡ್ಡ ಪೂರ ಜಾಯಿಂಟ್ ಫ್ಯಾಮಿಲಿ ಇತ್ತಿನ ಅಂಚದ ಎಂಕ್ಲೆಗ್ ದಾಲ ಒಂಜಿ ಫೀಲ್ ಆವುಂತು ಜನ ಉಂದೊಂಜಿ ಎಲ್ಲೆಲ್ಲೆ ಬೇಜಾರ ಉಂಟು ನಮ್ಮ ಬತ್ತಾಯಿ ಬೊಕ ಪೋನಾಗ ಒಂಜಿ ಬೇಜಾರ ಉಪ್ಪುಣೆ ಐಡ್ ಬೊಕ ಅಮ್ಮ ಮಿನಿ ಎಂಕ್ಲೆಗ್ ಅಲ್ತಡ್ ಬತ್ತಾಯಿ ಬೊಕ ಬನ್ನಗ ಎಂಕ್ಲೆ ದಾಲಾಂಡ ಕೊರ್ಪೆರವೆ ದಾಲಾಂಡಲ ಕನಪೆರ್ ಇರೇಸರ ಶಾರ್ಪ್ನರ ಅತ್ತನ ಪೆನ್ಸಿಲ ಅಂಚಪ್ಪ ತುಂಬಾ ಒಂದಿಪ್ಪೆರ್ ಆ ಆ ಒಂಜಿ ವಸ್ತು ಆರ್ ಕನತಿನ ಒಂಜಿ ವಸ್ತು ನೋಡುತ್ತೆ ಏತ್ ಜಾಗ್ರತೆ ಎತ್ತಿಪ್ಪುನು ಆ ಒಂಜಿ ವೇಳೆ ಮಿಸ್ ಆಂಡ ಅತ್ತ ನಾವೇ ತುಂಡಾಂಡ ಏರ್ನ ಕೈಡ್ಲ ಏತ್ ಬೇಜಾರಾಪಿನಿ ಸತ್ಯ ಪನ್ಪೆ ಎಂಕ್ ಅಮ್ಮ ಅಪ್ಪಗ ಒಂದ್ಸಲ ಶಾರ್ಪ್ನರ ಇರೇಸರ ನೆನಪಿಜ್ಜಿ ಕನದಿತ್ತೇರು ಅವ್ ಮಿಸ್ ಆತೀನಿ ಎಂಗ್ ಒಂಜಿ ವಾ ಬೇಜಾರು ಅವು ಮಾತ ಮೂಮೆಂಟ್ಸ್ ಎಂಕಿತ್ತ ನೆನಪಾಪುಂಡು ಎಸ್ ಮಸ್ತ್ ಬೇಜಾರಾತನು ಬೇತೆ ವಿಷಯದಾದ ಪಂಡ ಇತ್ತ ಯಾನ ಎನ್ನ ಇಲ್ಲೆನ್ನೆ ಅವಲೆ ಎತ್ತಿರತೆ ಓಲು ಅಜ್ಜಿಲಡಿತೀನಿ ಅಜ್ಜಿಲಡಿಪಿನಾಗ ಎಂಕ್ಲ ಎಲ್ಲಿಯನ್ನಾಗಲ ಎಂಕುಲು ಒಟ್ಟಿಗೆ ತಿನ್ನಿಡ್ದ ಹತ್ರ ಎಂಕ್ ಎಲ್ಲಿಯನ್ನ ನಡಿಟ್ಟು ಎಂಕ್ಲ ಈಗ್ಲ ಏಪಲ ಫೈಟಿಂಗ್ ಮತ್ತ ಅವ್ನು ತಿಪ್ಪುಡು ಒಂಥರ ಆ ಟೈಪ್ ಅಪ್ಪಗ ಮಲ್ಲನೆ ಎಂಕ್ಲ ಹಿಡ್ದು ದೂರತ ಅನ್ಸದ ಆಯ್ ಬನ್ನಗುಂಡತೆ ಎಂಕ್ ಒಂಥರ ಆಯ್ಗೆ ಎನ್ನ ಮಿತ್ತು ಮೋಕೆ ಜಾಸ್ತಿ ಎಂಕ್ಲ ಆಯ್ನ ಮಿತ್ತು ಮೋಕೆ ಜಾಸ್ತಿ ಅಂಚ ವಿಷಯ ಮೊಕುಲ್ ಮಲ್ಲನೆ ರಜೆಟ್ ಬರ್ಪೆ ಒಡೆ ಅಜ್ಜಿಲಡಿಗೆ ಅಪ್ಪಗೆ ಎಂಕುಲು 3 ಜನ ಮತ್ತ ಗೊಬ್ಬುನು ಗೊಬ್ಬುಂದಾದ ಒಂದ್ಸಲ ಗೊಬ್ಬುದೀನಿ ಎಂಕುಲು ಒಂಜಿ ಗೇಮ್ ದಾದ ಪಂಡ ಸಮ್ಮರ್ ವೇಕೇಶನ್ ದ ಟೈಮ್ ಇಡ್ ಬೈದೀನಿ ಇಲ್ಲದ ಆಮೇಟ್ ಕಂಡುಡು ಒಂಜಿ ಕುಕ್ಕುದ ಮರಾವೆ ಸೊ ಎಲ್ಲೆನ್ನೆ ಅನ್ನಾಗ ಪನ್ಬಿನಿ ದಾ ಅಲ್ಪ ಒಂಜಿ ಕುಕ್ಕುಂಡು ಇತ್ತ ಅವು ಕುಕ್ಕು ಶೂಟ್ ಐಕ್ ದಕ್ವೇರು ಕುಕ್ಕು ಆ ಕುಕ್ಕು ಶೂಟ್ ಪಣ್ಣಕ್ಲಿಗೆ ಅವು ಕುಕ್ಕು ಅಕ್ಲಿಗೆ ಎನ್ನ ಮಂಡೆಡೊಂಜಿ ಮಲ್ಲನೆ ವಿನ್ನಾವಡು ದಾಲಾಡ್ ಆಯ್ನೆ ವಿನ್ನಾವಡು ಯಾನ್ ಆಯ್ಗ ಸಹಾಯ ಮನ್ಪುನ್ ವಾಟ ಇಪ್ಪುಡು ಮೊಕುಲಾಲಿಜ್ಜಿ ಮೊಕುಲರಡ್ಜಂತ ಫೈಟಿಂಗ್ ಆವೊಂದುಂಡು ಮೊಕುಲ್ ಗೇಮ್ ಗೊಬ್ಬೊಂದುಲ್ಲೇರು ಶೂಟ್ ಪಾಡೊಂದುಲ್ಲೇರು ಯಾನ್ ಮಲ್ಲನಾಗ ಫುಲ್ ಕಲ್ಲುನು ಮಾತ ಪೆಜ್ಜು ಕನತ್ತದು ಕೊರ್ಪಿನಿ ದಾ ದಕ್ಕು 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 ಅನ್ನೊಂದು ಓಕೆನಾ ಸೊ ಇಂಚ ಎಂಜ ಮಂದೊಂದುಲ್ಲ ಯಾನ್ ಪೋಪಿ ನೋಡಿಗ್ ಕಲ್ಲು ಪೆಜ್ಜರೆ ಮೊಕುಲು ಓ ಕಡೆ ದಕ್ಕುಂದುಲ್ಲೇರ್ ತುಲ್ಲೆ ಅಲ್ತ ತಿರ್ತಡೆ ಪೋದಿಯಾನು ಕಲ್ಲು ಪೆಜ್ಜುನು ಪೂರ ಕಲ್ಲು ಪೆಜ್ಜು ರಾಶಿ ಕನತ್ತದು ಅವು ಇಂಚೆನ್ ಜಿಲ್ಲೆ ಒಂಜಿ ಡ್ರೆಸ್ ನೈಟಿ ಅವೇ ಸೊ ಅವೇ ಟಿಂಜಂಜ ಪತೊಂದು ಬತ್ತಕೋ ದಕ್ಕುನು ಮೊಕ್ಲಿಗ್ಲ ಗೊತ್ತುಜಿ ಎಂಕ್ಲ ಗೊತ್ತುಜಿ ಯಾನು ಪೆಜ್ಜು ನೆಟ್ಟೆ ಉಲ್ಲೆ ಅಕುಲು ಆ ಕುಕ್ಕುಗು ಶೂಟ್ ಮಾಡಿ ನೆಟ್ಟೆ ಉಲ್ಲೇರು ಒಂಜಿ ಕಲ್ಲು ದಕ್ಕಿನಿ ಏರ್ ಮಲ್ಲನೆ ದಕ್ಕಿದೀನಿ ಎಂಕ್ ಆಪಿನಿ ಡೌಟ್ ಏರ್ ದಕ್ಕಿದೀನಿ ಎಂಕ್ ಕರೆಕ್ಟ್ ಗೊತ್ತುಜಿ ಒಂಜಿ ದಕ್ಕಿನವೆ ಕಲ್ಲು ದಕ್ಕದು ಅವು ಬೂರ್ನಿ ಎನ್ನ ಮಂಡೆಗೆ ಟೈಯ ಬುಡ್ದು ಅವು ಇತ್ತ ಮಾರ್ಕ್ ಉಂಡು ಇತ್ತಲ ಉಂಡೊಂಜಿ ಸೊ ಅವು ಟೈಯ ಬೂರ್ದು ಉಂಡದೆ ಎಂಕ್ ವಿಷಯ ಗೊತ್ತುಜ್ಜಿ ಎಂಕ್ ಕಲ್ಲು ಬೂರ್ದಿನಲ್ಲ ಗೊತ್ತುಜ್ಜಿ ದಾದ ಆತನ ಮುಕ್ಲೇರ್ 2 ಜನ ಗೊತ್ತುನು ಮೊಲ್ಲ ಮಂಡಿಗೆ ಬೂರ್ದು ಯಾನ ಕಲ್ಲು ಬೆಜ್ಜದ ಇಂಚ ಯೋಚನೆ ಅಂತಂದಿಲ್ಲ ಮೊಕುಲು ಏನಂದ್ರೆ 2 ಜನ ಆ ಮೆಟ್ಟು ಒರಿ ಈ ಮೆಟ್ಟು ಒರಿ ಕೈ ಪತೋದು ಮೆಲ್ಲಲೆ ತುಂಬರೊಂದುಲ್ಲೆ ಪಂಡ ಅಕ್ಲಿ ತೂಜೊಂದುಂಡು ಕಲ್ಲು ತಾಗುದುಂಡು ನೆತ್ತೆರು ಬರೊಂದುಂಡು ಎಂಕ್ ಏಪ ನೆತ್ತೆರು ಇಂಚ ಅರಿಯರೆ ಶುರು ಅಂಟುಲೆ ಅಪಾಗನೆ ಗೊತ್ತಾಯಿನು ಎಂಕ್ ಮಂಡೆಗೆ ಕಲ್ಲು ಬೂರ್ದುಂಡು ಐಡು ಗೊತ್ತಿತ್ತುಜಿ ಆ ನೆತ್ತೆರು ತೂಯಿ ಬೆಟ್ಟಿಗೆ ಒಂಜಿ ಬುಲ್ತುದೆ ವಾ ಬೊಬ್ಬೆನೇ ಬೊಬ್ಬೆ ಅಯ್ಯೋ ದೇವರೇ ಬುಲ್ಪು ಎನ್ನ ಜೋರು ಕಲ್ಪುನಿ ಯಾನ್ ಅಪ್ಪ ಪೊಪ್ಪಲೆ ಬತ್ತಿತ್ತೀರ ಅಜ್ಜಿಲ್ಲಡೆಗೆ ಓಕೆನಾ ಯಾನು ಬುಲಿಪುನು ಮೊಕುಲ್ ರಜ್ಜನೆ ನಾನು ಕೈಟು ಪತ್ತೊಂದು ಸಮಾಧಾನ ಅಡಿಲೆ ಸೊ ಒಂದಿಲ್ಲೇರ ಅಜ್ಜಿಲ್ಲ ಅಲ್ಪ ಪಿದೈ ಜಗಲಿಗೆ ಅಗ್ಲಿಗೆ ಬೋಡಿಗೆ ಯಾವ್ದುಂಡು ಇತ್ತೆ ನೆಕ್ಸ್ಟ್ ರಿಯಾಕ್ಷನ್ ದಾದೆಪ್ಪುಂಡು ಪಂದ್ ನೆತ್ತ ಇಫೆಕ್ಟ್ ದಾದೆಪ್ಪುಂಡು ಒಂದು ಯಾನ್ ನಾಲೆಜ್ಜಿ ಎಂಕ್ ನೆತ್ತೆರ್ ತುಯ್ಬಿಟ್ಟಿಗೆ ಬೊಕ್ಕ ಬುಲ್ಪುನು ಆ ಜೋಕುಲು ಇರುತ್ತೆ ನಮ್ಮ ಎದುರುಡು ಬೂರ್ದಿಪ್ಪ ಜೋಕುಲು ಬೂರ್ನಾಗ ಅಕುಲು ಬುಲಿಪುಜೇರ್ ನಮ ಏಪ ಸಮಾಧಾನ ಅಂತಾರೆ ಬುಪ್ಪ ಅಪ್ಪಗ ಬುಲಿಪುಯರ್ ಅಂಚ ಕತೆ ಆತನೆ ಎನ್ನ ಎಂಕ ಐಡು ತುಂಬ ದಾಲ ನೆನಪಿ ದಾಲ ಗೊತ್ತೇ ಆತಜ್ಜಿ ನೆತ್ತೆರ್ ಬತ್ತೆ ಬುಕ್ಕನೆ ಗೊತ್ತು ಸೊ ಬುಲ್ತೊಂದುಲ್ಲೆ ಎನ್ನ ಪೊಪ್ಪಗೆ ಎನ್ನ ಬುಲ್ಪುನ ಸೌಂಡ್ ಕೇಂದು ಉಂಡತೆ ಆಮೇಲೆ ಮೂಲ್ ಬುಲ್ತೊಂದು ನೆತ್ತೆರ್ಲಾರಿ ಉಂಡು ಅವಳ ನೆತ್ತೆರ್ ಕಮ್ಮಿಡ ಜೋರಡೆ ಅರಿ ಒಂದುಂಡು ಪೊಪ್ಪಗೆ ಬೋಡಿಗೆ ಆತನ ದಾದಾಂಡ್ ಮೂಲಿಗಂದು ದಾದಾಂಡ್ ಇದಕ್ಕೇನೊಂದುಲ್ಲೇರು ಅಣ್ಣನ ಕಳ್ಳ ಅಣ್ಣನಕ್ಲೆಗೆ ಈ ಪೋಡಿಗೆಲ್ಲ ಒಂದು ಪೊಕ್ಕ ಪಂಡೇರು ಇಂಚಿಂಚಾಂಡಿ ಒಂದು ಪೊಪ್ಪಗ ಬೈದಿನ ಕೋಪಡುಂಡತ್ತೆ ದೇವಾ ಅವ್ರು ಪನರೆ ಸಾಧ್ಯನೇ ಇಜ್ಜಿ ಅಣ್ಣನಕ್ಲಿ 2 ಜನಕ್ಲ ಸಾಮ ಹಾಕದೇರು ಬೆಲ್ಟಿಡು ಸಾಮ ಹಾಕದೆ ಪೊಪ್ಪ ಪಗಂಚನೆ ಆಕುನು ಮಂಡ ಆಕುನೆ ಯಾರು ಕೋಪ ಹತ್ತಂಡ
ಸೊ ಅವ್ರು ಸಾಮ ಹಾಕೊಂತಿರಕ್ಲಿಗ್ ಬೆಲ್ಟಿಡ್ ಅವಲ ಎನ್ನ ಎನ್ನ ಫಾಲ್ಟ್ ಇತ್ತನ್ನಲ್ಲ ಹಾಕುರಕ್ಲಿಗೆ. ಸೊ ಅಂಚ ಹಾಕುದು ಏನನ್ ಬೊಕ್ಕ ಆಸ್ಪತ್ರೆಯಲ್ಲಿ ಸೊಂಪೋದು ಬ್ಯಾಂಡೇಜ್ ಪಾಡ್ಪಾದು ಬೈದೇರು ಆಂಡಲ ಮೊಕ್ಲೇನ್ ಬಿಡ್ತುಜೇರ ಅನ್ನನಕ್ಲೇನ್ ಸಾಮ ಹಾಕುದು ಪಿದೈ ಜೊಪ್ಲೇನಿ ಕುಲು ಪಿದೈಡಿ ಜೊಪ್ಲಿ ಸಾಮ ಹಾಕದೇರ ಅವು ನೆನಪಾಪುಡು ಹಿಂಗೆ ಇತ್ತೆಲ್ಲ ನೆನಪಾಪು ಅಂಡ ಹಿಂಗೆ ಮೊಕ್ಕು ಬೇಜಾರಾಡವೆ ಅನ್ನನಕ್ಲೇಗ್ ಸಮ ಹಾಕಿರತ್ತ ಇವಾಗ ಒಂಥರ ಇನ್ನೋಸೆನ್ಸ್ ಅತ್ತ ಪೋದು ಸಮಾಧಾನ ಅನ್ಪುನ ಅನ್ನನಕ್ಲೇನ್. ಸೊ ಅವು ಮಾತ ನೆನಪು ಎಂಕ್ ಉಂಡು ಅವೊಂಜಿ ಎನ್ನ ಗುಡ್ ಮೆಮೊರಿ ಉಂದು ಪನೊಲಿ ಬಣ್ಣ ಅಣ್ಣನ ಕೊಲ್ಲೊಟ್ಟಿಗೆ ಅಂಚ ಇತ್ತನ ಒಂಜಿ ಮರ್ಲು. ನೆಕ್ಸ್ಟ್ ನನೊಂಜಿ ಮೆಮೊರಿ ಯಾನಿಕಲ್ನೊಟ್ಟಿಗೆ ಶೇರ್ ಬರ್ಪೆ ಎಲ್ಯಪ್ನಗದ ದಾದ ಪಂಡ ಯಾಂಬುಕ ಎಲ್ಲಿಯನ್ನೇ 5th ಮುಟ ಅಜ್ಜಿಲ್ಲಡೆ ಪೋತಿನಿಂದ ನಿಕ್ಲೆ ಪಂಡೆದೆ. ಸೊ ಅಲ್ಪ ಪೋನಾಗ ಎನ್ನ ಬೊಕ ಅನ್ನನ ಬಾಂಡಿಂಗ್ ಇಂಚೆತ್ತಿನ ಪಂಡ ಇಂಗುಲು ಏತೆ ಗಲಟೆ ಮನ್ಪಡೆ ಆಂಡ ಎಂಕ್ ಮಿನಿ ಏರ್ಲ ಹಾಕಂಡ ನೆಂಡ ಎಲ್ಲಿ ಅನ್ನೆ ಬಿಡುಂತುಜಿ ಗೊತ್ತಾಂಡೆ ಏರೆ ಅವಡ ಆಯ್ ಬಿಡುಂತುಜಿ. ಸೊ ಯಾಲ್ ಅಂಚನೆ ಎಂಗು ರಜ್ಜನ ಒಂಥರ ಡಿಫ್ರೆಂಟ್ ಇತ್ತ. ಒಂದಿನ ದಾದೆ ಗೊತ್ತನೆ ಸ್ಕೂಲ್ ಎಂಕುಲು ಸ್ಕೂಲ್ಗು ಪೋತಾ ಸ್ಕೂಲ್ ಪೋದ ಬೊಕ್ಕ ಬೋರ್ಡ್ ಡೇಟ್ ಬೊಕ್ಕ ಡೇ ಬರೆದಿತ್ತೇರು ಯಾನೀನ ಮಂತೆ ಗೊತ್ತುಂಡೆ ಯಾನವು ಎನ್ನ ಮಂಡೇಡಿಜ್ಜಿ ಅವು ಇನಿತ ಡೇಟ್ ಎನ್ನ ಮಂಡೇಡಿಜ್ಜಿ ಯಾಕಿನ ಫುಲ್ ಇರೇಸ್ ಮಂತೊಂದುಲ್ಲೆ ಬೋರ್ಡ್ ರಬ್ ಮಂತೊಂದುಲ್ಲೆ ಓಕೆನಾ ಪಿರೌಡು ಓರಿ ಬತ್ತದು ಎಂಗು ದೊಡಲ್ ಒಂದು ಬೆರಿಕ್ ಹಾಕುದಿನ ಪೆಟ್ಟಿಡು ಎಂಕು ನೋಕೊಂಡ ದಾದೊಂದು ತೂಪೆ ಐ ಲೀಡರ್ ಪಂಡ ಈನ ಸ್ಕೂಲುಡು ಉಪ್ಪಿರತ್ತ ಲೀಡರ್ ನಕುಲು ಆಯ್ ಇಮೆ ಎಂಕ್ ಹಾಕುದು ನೀರೊಂದುಲ್ಲೆ ದಾಯಗ್ ಒರೆಸಿನಿ ಇಂದು ದಾಯಗ್ ಒರೆಸಿನಿ ಅವು ಇನಿತ ಡೇಟ್ ಯಾನ್ ಬರೀತೀನಿ ದಾಯಗ್ ಒರೆಸಿನಿ ಇಂದು ಆಯ್ ನೀರೊಂದುಲ್ಲೆ ಎಂಕು ಪೋಡ್ತು ಎಂಕು ಬೇನೆಲಾತು ನಾಯ್ ಹಾಕುದಿನ ಪೆಟ್ಟುಗು ಯಾನುಂಡತ ಯಾನಪ್ಪ ಬುಲ್ಪುನೆಟ್ ಒಂಜಿ ನಂಬರ್ ಇಟ್ಟಲ ಇಜ್ಜಿನಲ್ಲ ಬುಲ್ಪುನೆಟ್ ಫಸ್ಟ್ ಎಂಕುವರಿ ಏರ್ಲ ಕಣ್ಣು ಇಂಚ ಮಲೆ ತೆರನೆ ಅಂಬುಲಿಪುರು ಎಂಕು ಬೇನೆಲಾತಂಡು ಬುಲ್ಪುನಿಯಾನು ಒಂಜೇ ದಮ್ಮು ಬೊಕ ಬುಲ್ಸದು ಸೀತ ಪೋಯ್ ಅನ್ನ ನಡಿಗೆ ಆ ಟೈಮ್ ಯಾನ್ ಮೂಜನೇಟ ಆಯ್ ನಾಲ್ನೇಟ ದಾದನ ಐತೀನಿ ಯಾನ್ ಅನ್ನಡ ಪೋದ್ ಬಂದ್ಬಿನಿ ಅನ್ನ ದಾದ ಗೊತ್ತುಂಡ ಬುಲ್ಸುದೆ ದಾದ ಗೊತ್ತುಂಡ ಇಂಚಾಂಡು ಆಯ್ ಎಂಕ ಹಾಕಿ ಎಂದು ಆತೇ ಬನ್ನಿ ಅನ್ನೇ ಆಯ್ ದಾದ ಮಂತೆ ಬಂಡ ನೆಕ್ಸ್ಟ್ ಆಯ್ ಏರ್ ಹಾಕಿನಿ ಬನ್ನಿ ಆಯಾ ಉಂಟು ಆಯನ್ ಲೆಪ್ಪದು ಈ ಎನ್ನ ಮೆಗ್ದಿಗೆ ಆಖ್ಯನ ಪಂದುಂಡತ ಆಯನ್ ಬುರ್ತಿನಿ ಇಜ್ಜೆ ಆಯನ್ ಬಗ್ಗದಿ ಸಮ ಹಾಕದೆ ತಾಕದೆ ಪಂಡ ಉಂಡದೆ ನೆಕ್ಸ್ಟ್ ಆನ್ ಎನ್ನ ಎದುರು ಬರ್ರೆಲ್ಲ ಬೋಡಿ ಒಂದಿತ್ತೆ ಬನ್ನಗ ಸೀದ ಪೋಪಿನಿ ಆ ನಮೂನೆ ಹಾಕದೆ. ಸೊ ಅವು ಎಂಕೆ ಅವು ಒಂಜಿ ನೆನಪು ಎಂಕ್ ಆವಂತಡು ಪಂಡ ಆತೊಂಜಿ ಎಲ್ಯಪುನಗದ ಮತ್ತೆ ಇನ್ನೋಸೆನ್ಸ್ ಮತ್ತೆ ತುನಗ ಎನ್ನನಗ ತೆಲ್ಕೆ ಆರ್ಪುಡು ಓಕೆನಾ. ನಿಕ್ಲೆಡೆ ಅನಿತ್ತ ಕೆಲವು ಇತ ಮೂಜಿ ಸ್ಟೋರಿ ಪಂಡೆನ ಅಂದತೆ. ಸೊ ಈ ಮೂಜಿ ಸ್ಟೋರಿ ಒಂಥರ ಮೆಮೊರಿ ಖುಷಿ ಆಪುಂಡು ಕೇಂದಾಗ ಬಟ್ ಒಂಜಿ ಸ್ಟೋರಿ ಅನಿತ್ತೆ ನೆಕ್ಸ್ಟ್ ದ ಪನ್ಪೆ ಎಂಕುಲು ನೆಕ್ಸ್ಟ್ 5th ಆಯ್ ಬೊಕ್ಕ ಪೊಪ್ಪನಿಲ್ಲಗೆ ಬತ್ತೀನಿ ಅದಾಗೆ ಎಂಗುಲು ಮಲ್ಲ ಇತ್ತ ಬಂದು ಅಮ್ಮ ಹ್ಯಾಂಡಲ್ ಮನ್ಪೊಲಿ ಎಂಗ್ಲೇನು ಬಂದು ಎಂಗುಲು ನೆಕ್ಸ್ಟ್ ಪೊಪ್ಪನಡೆಗೆ ಬತ್ತೀನಿ ಅಪ್ಪ ಪೊಪ್ಪಲ ಊರಿಗೆ ಬತ್ತಿತ್ತೇರು. ಸೊ ಪೊಪ್ಪ ಊರುಡೆ ವರ್ಕ್ ಮಂತೊಂದಿತ್ತೇರು ಮೂಲ್ ಬತ್ತಾಯ್ ಬೊಕ್ಕ ಇಲ್ಲನ್ನೇ ಇಂಗ್ಲಿಷ್ ಮೀಡಿಯಂಗೆ ಪೋಯೆ ಏನನ್ ಪಂಡೇರು ಪೊಪ್ಪಲ ಅಮ್ಮಲ ಪಂಡೇರು ಪೊಪ್ಪನ ಇಂಗ್ಲಿಷ್ ಮೀಡಿಯಂಗೆ ಅಂದ್ ಅಣ್ಣ ಯಾನೇ ಬುಡ್ಚಿಂದು ಬನ್ನಿ ಯಾಂದಾಯ ಬುಡ್ಚಿ ಬನ್ನಿ ಒಂಜಿ ರೀಸನ್ ಎಂಕ್ ದಾದೆ ಕನ್ನಡ ಮೀಡಿಯಂ 5th ಮುಟ ಪೋದು ಯಾನು ನೆಕ್ಸ್ಟ್ ಯಾನ್ ಇಂಗ್ಲಿಷ್ ಮೀಡಿಯಂ ಪೋಯಣ್ಣ ಇಂಕ್ ದಾದನ ಕಷ್ಟವ ಪನ್ಪುನ ಒಂಜಿ ಎನ್ನ ಮಂಡೇಡ್ ಬತ್ತನು ಓಕೆನಾ ಕಷ್ಟವದ ಅನ್ನ ಬೊಕ ಎಂಕ್ ಸ್ಕೋರ್ ಮನ್ಪರಾವ ಅತನ ಎಂಕ್ ಕಷ್ಟವ ಪನ್ಪುನ ರೀಸನ್ಗೆ ಯಾನ್ ಬೊಕ್ಕ ಪೋಯಿಜ್ಜಿ ಯಾನ್ ಪಂಡ ಎಂಕ್ ಬುಡ್ಚಿ ಇಂಗ್ಲಿಷ್ ಮೀಡಿಯಂ ಅಂದ್. ಸೊ ನೆಕ್ಸ್ಟ್ ನಮ್ಮ ಪೋಯಿನಿ ಓ ಸ್ಕೂಲು ಸೇಮ್ ಯಾನ್ ಸ್ಟಾರ್ಟಿಂಗ್ ಪೋದಿತ್ತೆ ಮನೇಲ್ ಶಾಲೆ ಅಡೆಗೆ ಪೋಯಿನಿ ಅಡೆಗೆ ಪೋದು ಅಲ್ಪ ಪೂರ ಎಜುಕೇಶನ್ ಎಡ್ಡೆ ಪೋಯ ದಾಯ ಪಂಡಗ ಅದಾಗ ಮೆಚೂರ್ ಇತ್ತತೆ. ಸೊ ಅದಾಗ ಎಡ್ಡೆ ಎಂಕ್ ಫ್ರೆಂಡ್ಸ್ ಎಲ್ಲ ಆದಿತ್ತೇರು ಸೊ ಅಕ್ಲೊಟ್ಟಿಗೆ ಮತ್ತೆ ಎಡ್ಡೆ ಪೋದು ಬತ್ತ ಬರೋಂದಿತ್ತ. ಒಂಜಿ ಟೈಮ್ ಹಾನ ಎನ್ನ ಫ್ರೆಂಡ್ ಎಂಕು 2 ಜನ ಪೋಂದುಲ ರೋಡುಡು ಸ್ಕೂಲುಗು ಪೋಂದಿಪ್ಪುನಗೊಂಡತೆ ಎದುರುಡುವರಿ ಆನೆ ಸೈಕಲ್ ಬರೋಂದುಲ್ಲೆ ಬರ್ಪಿನಾಯ್ ಪನೊಂದುಲ್ಲೆ ಅಕ್ಕ ನಿಕುಲು ಎದುರು ಪೋಚಿ ಇಂದು ಸೈದಣ್ಣು ಇಂದು ಇಂಕ್ಲು ಇಮಿದಾತಯ್ಯ ಪಾತಿರ್ನು ಪಂದ್ ಎಂಕ್ಲೇನ ಇನ್ನು ರೋಡ್ ಸೈಡ್ ಹಿಡಿತೆ ಕಪ್ಪೆನ ಮತ್ತ ಸೈತ್ ಪತೆ ಒಲ ಅಂಚನದಾದ್ರೆ ಎಂಗುಳು ಬರೋಂದೇ ಇಲ್ಲ ಪಾತಿರು
ಆತನಗ ಇಂಗು ತೂಪ ರೋಡ್ ಒಂಜಿ ಲೆಫ್ಟ್ ಸೈಡ್ ನೋಡತೆ ಆ ಪ್ಲೇಸ್ ಇಂಗ್ ಕೇಪಲ ನೆನಪುಪ್ಪುನ ಒಂಜಿ ಆ ಪ್ಲೇಸ್ ಒಂಜಿ ಒಂಜಿ ಆಂಜೋ ಕಲ್ಕೊಂದುಂಡು ಜೋರುಡೆ ಬೊಬ್ಬೆ ವಾಡೊಂದುಂಡು ಅದಂದು ಏರ್ನ ಬಾಲೆ ಉಂದು ಏರ್ನ ಬಾಲೆ ಏರಣ್ಣ ನೀರ್ ಕೊರ್ಲೆ ಏರ್ನ ಬಾಲೆ ಉಂದು ಏರ್ನ ಬಾಲೆ ಅಂದು ಕಲ್ಕೊಂದುಲ್ಲೆ ಗೊತ್ತಂಡೆ ಇಂಕು ತೂಪ ಆ ಮೂಮೆಂಟ್ ಎಂಚೆತ್ತನ್ ಪಂಡೆ ಇಂಕ ಕಣ್ಣು ಗಿತ್ತೆಲ ಬರ್ಪುಂಡು ಒಂಜಿ ಆನ್ ಬೂರ್ದುಂಡು ಎಂಕಲ್ನ ಸೀನಿಯರ್ ಬೂರ್ದೆ ಫುಲ್ ಬಾಡಿ ಫುಲ್ ಬ್ಲಡ್ ಅವೇ ನೆತ್ತೆರಡು ಜಿಂಕ್ಸ್ದಂಡು ಆಯ್ದಾಲೆ ಜಾಯ್ಲ ನೀರು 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 ಅಂದ್ ಪನೊಂದುಲ್ಲೆ. ಸೊ ಆ ಮೂಮೆಂಟ್ ತೂನಗಂತೂ ಎಂಕ್ ಭಯಂಕರ ಯಾಲ ಫ್ರೆಂಡ್ಲ ಉಂಡತೆ ಎಂಕ್ಲಿ ದಾದ ಮನ್ಪುಡಂದು ಎಂಕ್ಲಿ ಗೊತ್ತು ಎಂಕುಲೆ ಎಲ್ಲಿ ಅಕುಲೆ ಎನ್ನ ಕೈಟ್ ಬಾಟ್ಲ್ ನೀರ್ ಎತ್ತಡು ಎಂಗ್ಲ ಎತ್ತಡು ನೀರು ಆಂಡ ಎಂಕ್ಲೆ ಆತ್ ಧೈರ್ಯ ಇಜ್ಜಿ ಪೋದು ನೀರ್ ಕೊರ್ಪುನ ಆತ್ ನಮಕ್ ಎದುರುಡೆ ಒಂಜಿ ನೆತ್ತೆರದುಂಡನೆ ನಮ ಪೋಡಿ ಬಾತೆ ಬಟ್ ಇಂಕ್ ಆತ್ ಬ್ಲಡ್ ಪೋಂದುಂಡು ಆಯ್ತು ನರಳು ಒಂದುಲ್ಲೆ ಮೀಪು ಅಂಜೋ ಕಲ್ಕೊಂದುಂಡು ಎಂಕ್ಲೆ ದಾಲ ಮನ್ಪೆರೆ ಆ ಟೈಮ್ ಯಾಲ ಫ್ರೆಂಡ್ ಎಲ್ಲ ಸೀದಾ ಪೋತೀನಿ ಬಲ್ತೋಂದು ಸ್ಕೂಲ್ ಪೋತ ಎಂಕುಲು ಓಕೆನಾ ಫಸ್ಟ್ ಎಂಕುಲೆ ನಂದು ಒಂಜಿ ಸ್ಟೂಡೆಂಟ್ಸ್ ತೂತೀನಿ ಪಂಡ ಅವು ಎಂಕುಲೆ ರೆಡಿ ಜನನ ಅವೇ ಸೈಕಲ್ ಡೋರಿ ಬತ್ತೆ ಪಂಡ ತೆಕ್ಲಿ ಸ್ಕೂಲ್ ಪೋದು ಎಂಕುಲು ಯಾನ್ ಬುಲಿಪ್ಪುನಿ ಟೀಚರ್ಸ್ಗೆ ದಾದ ವಿಷಯ ಎಂಚೆಂಚ ಎಂಕುಲು ರೋಡ್ ಉಡ್ತೂಯ ಅವ್ರು ಯಾನ್ ಸೀನಿಯರ್ ಕಲ್ಕೊಂತೆ ಬುಲ್ತೊಂತೆ ಅಪ್ಪ ಆ ಮೆಮೊರಿ ಎಂಕ್ ಪಂಡ ಅವೊಂಜಿ ಸ್ಟೋರಿ ಅತ್ತನ ಅವು ಘಟನೆ ಇತ್ತಲ ನೆನಪುಂಡು ವಿಷಯ ಅವು ದಾದ ಆತೀನಿ ಪಂಡ ಆಯಗ್ ಸೈಕಲ್ ಫಸ್ಟ್ ಟೈಮ್ ಆಯ್ ಸೈಕಲ್ ಪೋಪಿನಿ ಸ್ಕೂಲಿಗೂ ಗೌರ್ಮೆಂಟ್ ಸೈಕಲ್ 8th ಕೊರ್ಪೇರ್ತುಲೆ ಫ್ರೀ ಸೊ ಆಯಗ್ ಅವು ಸೈಕಲ್ ತಿಕ್ಕದಿತ್ತನೆ ಎಂಕುಲ್ ಅದಾಗ 7th ಆಯ್ 8th ಅಪಗ ಆಯ್ ಪಂಡ ಆಯ್ ಲೀಡರ್ ಆದಿತ್ಯವೆ ಸ್ಕೂಲ್ಡ್ ಆಯ್ ಸೈಕಲ್ ಏಪ ಪತೊಂಬೈದಿನಿ ಗಣರಾಜ್ಯೋತ್ಸವ ರಿಪಬ್ಲಿಕ್ ಡೇ ತಪ್ಪಗ ಪತೊಂಬೈದಿನಿ ಆಯ್ ಚಾ ತಿಂಡಿ ತಿಂದು ಸೈಕಲ್ ಪಿದಾಡ್ದೀನಿ ಬೇಗ ಲೀಡರ್ಸ್ ನಕುಲ್ ಬೇಗ ಬರಡತೆ ಬೇಗ ಬೈದೆ ಬನ್ನಗ ಸೈಕಲ್ ಬನ್ನಗ ಕಾಣೆ ಜಾಸ್ತಿ ಪೋಪಿನಿ ರೋಡ್ ಓಪಲ್ಲೆ ಮಲ್ಲ ಮಲ್ಲ ಲಾರಿ ಮತ್ತ ಲೋಡ್ ಆತಿನ ಲಾರಿ ಪೋಪಿನಿ ಸೊ ಒಂಜಿ ಲಾರಿ ಪೋತು ಪಣ ಇಮೇಲೆ ಸೈಕಲ್ಗೆ ಡಿಕ್ಕಿ ಆತೀನಿ ಅವು ಆಯ್ ಎಟ್ಟದ್ದು ಸೀದಾ ಪೋತೆ ವಾ ಮರ್ಲೆ ಬಂಡ ಸೀದಾ ಪೋತೆ ಲಾರಿದೆ ನಿಮೆ ಬೂರ್ದಿನ ಈಗ ಪಡ ತಾಗದುಂಡು ಎಂಚ ತಾಗದುಂಡು ಎಂಗುಲ್ ಪಿಕ್ಚರ್ ಕರೆಕ್ಟ್ ನೆನಪು ನೆತ್ತೆರೆ ತೋಜು ನೈಟ್ ಜೀವಡೆ ಓಲ್ಪ ಈನ ತಾಗದುಂಡು ಬಂಜಿ ಪೂರ ಎಂಕ ಡೌಟ್ ಬಂಜಿಡೆದಾಗ ಒಂದು ಸೀದಾ ಪೋತು ತೋಜು ಅಂಚದು ಆನ ಉಲಿ ನರಳು ಅಲ್ಪನೆ ಆಯ್ನ ಪ್ರಾಣ ಪೋತು ಓಕೆ ಒಂದು ಎನ್ನ ಬ್ಯಾಡ್ ಮೆಮೊರಿ ಎಂಕ ಏಪಲ ಎನ್ನುಂಡು ಆ ಪ್ಲೇಸ್ ಏಪ ಪಾಸ್ ಆಪುಂಟುಲೆ ಅದಾಗ ಅವ್ವೇ ನೆನಪಾಪಿನಿ ಏಪಲ ಸೊ ನೆಟ್ ಯಾನ್ ನಿಕ್ಲೆಗ್ ಎನ್ನ ಗುಡ್ ಮೆಮೊರೀಸ್ ಲ ಪಂಡೆ ಅಂಚನೆ ಮಸ್ತ್ ಬ್ಯಾಡ್ ಮೆಮೊರಿ ಲ ಪಂಡೆ ಸೊ ಚೈಲ್ಡ್ಹುಡ್ ಮೆಮೊರಿ ನನೋರ ರಿಕಾಲ್ ಮಂತೆ ಮಸ್ತ್ ಖುಷಿ ಆಂಡ್ ನಿಕ್ಲಿಗೆ ಇಷ್ಟ ಅಂಡ ಎನ್ನ ಸ್ಟೋರೀಸ್ ನಿಕ್ಲಿಕ್ಕೆ ಅಂದ್ರೆ ಇಷ್ಟ ಆದಿತ್ತಂಡ ಎನ್ನ ಈ ವಿಡಿಯೋಗು ಲೈಕ್ ಕೊರ್ಲಿ ಶೇರ್ ಮಂತ್ಲಿ ಅಂಚನೆ ಕಮೆಂಟ್ ಮನ್ಪೊಲಿ ನಿಕ್ಲಿಗೆ ನಿಕಲ್ನಾದ ದಾಂಡಲ ಸ್ವೀಟ್ ಮೆಮೊರೀಸ್ ಇತ್ತಂಡ ಓಕೆ ನಮ್ಮತಿಗ ನೆಕ್ಸ್ಟ್ ವಿಡಿಯೋಡು ಅಂಟಿಲ್ ದೆನ್ ಟೇಕ್ ಕೇರ್ ಬೈ ಬೈ.